ಓಂ ಶಾಂತಿ. ಮುರಳಿ ದಿನಾಂಕವಾದಂಡು 13/3/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಚೋಕ್ಲೆ ಎಂಚ ಬಾಪ್ತಾದ ರಡ್ಡು ಜನ ನಿರಹಂಕಾರಿ ಆದುಲ್ಲೇರು, ದೇಹಿ ಅಭಿಮಾನಿ ಆದುಲ್ಲೇರು, ಅಂಚನೆ ಫಾಲಫಾದರು ಮಲ್ಪಲೆ ಅಪಗ ಸದಾ ಉನ್ನತಿಯ ಹೊಂದುಕೊಂಡು. ಪ್ರಶ್ನೆ: ಶ್ರೇಷ್ಠ ಪದವಿದ ಪ್ರಾಪ್ತಿಗಾದು ಆ ಎಚ್ಚರಿಕೆಯನ್ನು ದೀಪನವು ಅತ್ಯವಶ್ಯವಾದುಂಡು. ಉತ್ತರ: ಶ್ರೇಷ್ಠ ಪದವಿನ ಪಡೆಯುಡು ಪಂದಿತ್ತಂಡ ಎಚ್ಚರೊಪ್ಪಡು ಮನಸ್ಸುದಲ ಏರಿಗ್ಲ ಎನ್ನ ಮೂಲಕ ದುಃಖ ದಿಕ್ಕಿರಬಲ್ಲಿ. ರಡ್ಡು ಓವ್ಯ ಪರಿಸ್ಥಿತಿ ಕೋಪ ಬರಬಲ್ಲಿ. ಮೋಜಿ ಬಾಬನ ಜೋಕ್ಲಾದಲ ಬಾಬನ ಕಾರ್ಯುಡಿ ರುದ್ರಯಜ್ಞುಡು ವಿಘ್ನ ರೂಪಾಯಿರಬಲ್ಲಿ. ಒಂಜಿ ವೇಳೆ ಎರಾಂಡಲ ಬಾಯಿರ್ದು ಬಾಬಾ ಬಾಬಾ ಬಂದು ಪಣೊಂದು ಚರಣೆ ಘನತಿರ್ದು ಜಿಂಚಿಸಿ ಬಂದಿತ್ತಂಡ ಶ್ರೇಷ್ಠ ಪದವಿ ತಿಕ್ಕರೆ ಸಾಧ್ಯ ಇಚ್ಚಿ. ಓಂ ಶಾಂತಿ. ಜೋಕ್ಲಿಂದನೆ ಎಡ್ಡೆ ತೆರಿಯೊಂದರು ಬಾಬರದ ಆಸ್ತಿನ ಖಂಡಿತ ದೇತನಡಾಪುಂಡು. ಅವು ಎಂಚ ಶ್ರೀಮತದ ಲೆಕ್ಕ ಬಾಬಾ ತಿರುಪದಿರ ಒಂಚೆ ಗೀತಾ ಶಾಸ್ತ್ರವಾದುಂಡು. ಒಯ್ಟ್ ಶ್ರೀಮದ್ ಭಗವಾನ್ ವಾಚ ಉಂಡು. ಭಗವಂತೆ ಮಾತರಲ ಅಪ್ಪಾದುಲ್ಲೇರು. ಶ್ರೀಮದ್ ಭಗವಾನ್ ವಾಚ ಆಯ್ನಿರ್ದಾರ ಅವಶ್ಯವಾದ ಭಗವಂತನೇ ಬತ್ತದು ಶ್ರೇಷ್ಠಾದ ಮಲ್ತುಪ್ಪೋಡು. ಆಯ್ನಿರ್ದವರನೆ ಆರ್ನ ಮಹಿಮೆ ಉಂಡು. ಶ್ರೀಮದ್ ಭಗವದ್ಗೀತೆ ಪಂಡ ಭಗವತ್ ವಾಚ ಭಗವಂತೆ ಅಂತೂ ಅವಶ್ಯವಾದ ಸರ್ವಶ್ರೇಷ್ಠ ಆದುಲ್ಲೇರು. ಶ್ರೀಮತಲ ಸಹ ಅವಂಚೆ ಶಾಸ್ತ್ರಡು ಗಾಯನ ಉಂಡು. ಬೊಕ್ಕ ಶಾಸ್ತ್ರಡು ಶ್ರೀಮದ್ ಭಗವತ್ ವಾಚ ಇಜ್ಜಿ. ಶ್ರೀಮತ ಏರ್ನಾದುಪ್ಪುಂಡು ಪನ್ಪುನೆನು ಬರೆಪುನಕುಲ ಸಹ ತೆರಿಯೊಂದು ಪೂಜೆರು. ಐಟ್ ದಾಯಗ್ ತಪ್ಪಾದುಂಡು. ಐಲ ಸಹ ಬಾಬಾ ಬತ್ತದು ತೆರಿಪವೇರು. ರಾವಣ ರಾಜ್ಯ ಸುರು ಅಪ್ಪನೆರ್ದವರನೆ ರಾವಣನ ಮತದಲಕ ನಡಪೆಸರು ಮಲ್ಪೇರು. ಸುರುಕು ಮಸ್ತ್ ಕಠಿಣమైన ತಪ್ಪುನು ಈ ರಾವಣ ಮತದಕ್ಕುಲೆ ಮಲ್ತದೇರು. ರಾವಣೆ ಪೆಟ್ಟು ರಾವಣನ ಪೆಟ್ಟು ಬುರುಂಡು ಎಂಚ ಶಂಕರೆ ಪ್ರೇರಕಾದುಲ್ಲೆ ಬಾಂಬು ಇಂಚಿನ ಮಲ್ಪಾಯ ಬಂದು ಪನಡಪುಂಡೋ ಅಂಚನೆ ಪಂಚ ವಿಕಾರ ರೂಪಿ ರಾವಣಿ ಮನುಷ್ಯರನ್ನು ಪತಿತಾದ ಮಲ್ಪರೆ ಪ್ರೇರಕಾದುಲ್ಲೆ. ಐನರ್ದವರನೆ ಪತಿತ ಪಾವನ ಬಲೆ ಬಂದಲೆಪ್ಪೇರು. ಐದವರ ಪತಿತ ಪಾವನೆ ಒರಿಯಾಯಿರತ್ತೆ. ಇಂದರ್ದೆ ಸಿದ್ಧ ಆಪುಂಡು ಪತಿತೆರನು ಮಲ್ಪುನಾರೆ ಪತಿತಾದ ಮಲ್ಪುನಾಕುಲೆ ಬೇತೆ ಬೊಕ್ಕ ಪಾವನಾದ ಮಲ್ಪುನಾಕುಲೆ ಬೇತೆ ಉಳ್ಳೇರು. ರಡ್ಡು ಜನಲ ಒಂದೇ ಸಾಧ್ಯ ಇಚ್ಚಿ. ಈ ಪಾತೆರನು ನಂಬರ್ ವರ್ ಪುರುಷಾರ್ಥದ ಅನುಸಾರ ನಿಕ್ಲು ತೆರಿಯುವಂದಾರು. ಮಾತೆರಗ್ಲ ನಿಶ್ಚಯ ಉಂಡು ಬಂದ ತೇರಿಯೊಂದು ನಂಬರ್ ವರ್ ಉಳ್ಳೇರು. ಏತ ನಿಶ್ಚಯನು ಆತ ಖುಷಿ ಜಾಸ್ತಿ ಆಪುಂಡು. ಬಾಬನ ಮತದ ಲೆಕ್ಕ ನಡಪೇರು. ಶ್ರೀಮತ ಲೆಕ್ಕಂಕುಲು ಸ್ವರಾಜ್ಯ ಪದವಿನ ಪಡೆಯುಡಾಪುಂಡು. ಮನುಷ್ಯರದು ದೇವತೆ ಆಪುನೆಟ್ಟು ತಡೆ ಆಪುಜಿ. ನಿಕ್ಲು ಪುರುಷಾರ್ಥ ಮಲ್ಪರು. ಮಮ್ಮ ಬಾಬಲ್ಲ ಫಾಲೋ ಮಲ್ಪರು. ಇಂಚ ಆರ್ ತಮ್ಮ ಸಮಾನ ಮಲ್ತೊನ್ನ ಸೇವೆ ಮಲ್ತೊಂದಿತ್ತಿರು. ನಿಕ್ಲು ಸಹ ತೆರಿಯೊಂದವರು ಎಂಕುಲ್ದಾನೆ ಸೇವೆ ಮಲ್ಪ ಬೊಕ್ಕ ಮಮ್ಮ ಬಾಬಾ ವಾ ಸೇವೆ ಮಲ್ತೊಂದುಲ್ಲೆರ್. ಶಿವ ಬಾಬಾ ಬೊಕ್ಕ ಬ್ರಹ್ಮ ಬಾಬಾ ಅತ್ತಂಡ ಬ್ರಹ್ಮದಾದ ಈ ರಡ್ಡು ಜನ ಒಟ್ಟಿಗೆ ಉಲ್ಲೆರ್. ಆಯ್ನದವರ ತೆರಿಯೊನುಡು ಮಾತೆರ್ದಲ ಕೈತಲುಲ್ಲೆರ್. ಮುಕುಲ್ನವೇ ಸಂಪೂರ್ಣ ರೂಪನು ಸೂಕ್ಷ್ಮ ತೂತೇರು. ಆಯ್ದವರ ಅವಶ್ಯವಾದ ದುಂಬುಪ್ಪುನಕುಲು ಆಂಡ ಎಂಚ ಬಾಬಾ ನಿರಂಕಾರಿ ದೇಹಿ ಅಭಿಮಾನಿ ಆದುಲ್ಲೆರೋ ಅಂಚನೆ ದಾದಲ ಸಹ ನಿರಂಕಾರಿ ಆದುಲ್ಲೆರ್. ಮಾತೆಲ್ಲ ಶಿವಬಾಬನೆ ತೆರಿಪಾಂದುಪ್ಪೇರು ಬಂದು ಪನ್ಪೇರು. ಮುರಳಿನ ಪನ್ನಗ ಮುಕುಲ್ ಪನ್ಪೇರು ಶಿವಬಾಬಾ ಮೇರ್ನ ಮೂಲಕ ನಿಖಲೆ ತೆರಿಪವೇರು. ಬ್ರಹ್ಮಲ ಸಹ ಕೇನಂದುಪ್ಪೇರು. ಬೇರೆ ಕೇನಂದೆ ಬೇತೆಗ್ಲಿಗೆ ಪಣಂದೆ ಇತ್ತೆರಡ ಶ್ರೇಷ್ಠ ಪದವಿ ನಿಂಚ ಪಡೆಪೇರು. ಅಂಡ ತಮ್ಮ ದೇಹಾಭಿಮಾನವನ್ನು ಬುರ್ದು ಪನ್ಪೇರು. ಜೋಕ್ಲೆ ಶಿವಬಾಬನೆ ತೆರಿಪವೇರು ಬಂದು ತೆರಿಲೆ. ಎಂಗ್ಲು ಪುರುಷಾರ್ಥ ಮಲ್ತೊಂದುಪ್ಪ ಶಿವಬಾಬನೆ ತೆರಿಪವೇರು. ಮೇರಂತೂ ಪತಿತೇನೆ ಪಾರು ಮಲ್ತೊಂದುಲ್ಲೇರು. ಮಮ್ಮ ಬಾಬರ ಆರೆ ಕುಮಾರಿಯಾದುಲ್ಲೇರು. ಆಯ್ನೆಡ್ದವರ ಮಾತೆರ್ದಲ ದುಂಬು ಬಿದದು ಪೋಪೇರು. ನಿಕ್ಲು ಕುಮಾರಿಯರ್ಲ ಸಹ ಮಮ್ಮನು ಫಲ ಮಲ್ಪಲೆ. ಗೃಹಸ್ಥಿಲು ಬಾಬನ್ನು ಫಲ ಮಲ್ಪೋಡು. ಪ್ರತಿವರ್ಲ ತೆರಿಯುನುಡು ಯಾನು ಪತಿತಾದುಲ್ಲೆ ಯಾನಿತ್ತೆ ಪಾವನ ಓಡಾಪುಂಡು ಮುಖ್ಯ ಪಾತ್ರದಾದ ಪಂಡ. ಬಾಬಾ ನೆನಪದ ಯಾತ್ರೆನು ಕಲ್ಪದಿರು ಇಂದೆಟ್ಟು ದೇಹಾಭಿಮಾನ ಪೆರವಲ್ಲಿ ಎರೆಗಾಂಡಲ ಮುರಳಿನ ಓದುದು ಪಂಡ್ರೆ ಬರ್ತಿಚು ಬಂದಿದ್ದಾನೆ. ನೆನಪುದ ಯಾತ್ರೆಡುಪ್ಪು ಯಾತ್ರೆಡಿತ್ತೊಂದು ಮುರಳಿನ ತೆರಿಪೋಲಿ ಅಂಡ ಆ ಸಮಯಡು ಯಾತ್ರೆನು ಮರತದು ಪೋಂಡಲ ಮಲ್ಲೆಚ್ಚಿ ಮುರಳಿನ ಪಂಡ್ಲೆ 5 ಬಕ್ಕ ಯಾತ್ರೆಡುಪ್ಪುಲೆ ದೇಪಂಡವು ವಾನೆತ್ತು ದೂರ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಮೂಲ ಪಾತ್ರದಾದ ಪಂಡ ದೇಹಿ ಅಭಿಮಾನಿಯಾದ ಬಾಬನು ನೆನಪು ಮಲ್ತೊಂದುಪ್ಪುಲೆ ಬೊಕ ಚಕ್ರನು ನೆನಪು ಮಲ್ತೊಂದುಪ್ಪುಲೆ ಏರಿಗಳ ದುಃಖನು ಕೊರೊಚ್ಚಿ ಇಂದೇನೆ ತೆರಿಪೊಂದುಪ್ಪುಲೆ. ಬಾಬನ ನೆನಪು ಮಲ್ಪುಲೆ ಇದು ಯಾತ್ರೆಯಾದುಂಡು. ಮನುಷ್ಯರು ಸೈನಗ ಸ್ವರ್ಗಸ್ಥಾಯರು ಬಂದು ಮಲ್ಪೆರು. ಅಜ್ಞಾನ ಕಾಲಡು ಏರು ಸ್ವರ್ಗನು ನೆನಪು ಮಲ್ಪುಜರು. ಸ್ವರ್ಗನು ನೆನಪು ಮಲ್ಪನವು ಪಂಡ ಮುಲ್ಪೊಡ್ಡು ಸೈಪುನು ಈ ರೀತಿಯಂತೂ ಏರ್ಲ ನೆನಪು ಮಲ್ಪುಜರು. ಈ ತೆನಿಕುಲು ಜೋಕುಲು ತೆರಿಯುಂದರು ಎಂಕುಲು ಪಿರ ತಿರುಗುದು ಪೋಡಾಪುಂಡು. ಪಾವ ತೆರಿಪೇರು ಏತು ನಿಕುಲು ನೆನಪು ಮಲ್ಪರು ಆತು ಕುಷಿತ ನಶೇರು. ಆಸ್ತಿದ ನೆನಪೊಪ್ಪುಂಡು. ಬಾಬನು ಏತು ನೆನಪು ಮಲ್ಪರು ಆತೆ ಹರ್ಷಿತ ಆದುಪ್ಪರು. ಬಾಬನು ನೆನಪು ಮಲ್ಪಂದಿತ್ತಂಡ ತಬ್ಬಿ ಬಾಪೇರು ಗುಟುಕರಿಸೊಂದಿಪ್ಪೇರು. ನಿಕುಲು ಆತೊಂಜಿ ಸಮಯ ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ. ಬಾಬಾ ಪ್ರಿಯತಮ ಪ್ರಿಯತಮೇರ್ನ ಉದಾಹರಣೆಯನ್ನು ತೆರಿಪವರು. ಅಕಲು ಭಲೆ ಉದ್ಯೋಗ ವ್ಯವಹಾರನು ಮಲ್ಪೇರು ಬೊಕ್ಕ ಮಕ್ಕಳು ಭಲೆ ಮೋನೆನು ತಿರುಕೊಂಡಿತ್ತನೂ ಸಹ ಅಕ್ಲ ಎದುರುಡು ಪ್ರಿಯತಮೆ ಬತ್ತದು ಉಂತು ಬಿಡ್ಪೇರು. ಪ್ರಿಯತಮೆ ಪ್ರಿಯತಮಲ್ಲ ಪ್ರಿಯತಮ ಪ್ರಿಯತಮೆಯಲ್ಲ ನೆನಪು ಮಲ್ತೊಂದಿಪ್ಪೇರು. ಮುಲ್ಪಂತು ನಿಕುಲು ಕೇವಲ ಊರಿ ಬಾಬನು ನೆನಪು ಮಲ್ಪಡಾಪುಂಡು. ಬಾಬಂತು ನಿಕುಲು ನೆನಪು ಮಲ್ಪಡು ಬಂದಿಜ್ಜಿ. ಆರು ಮಾತೆರ್ಲ ಮಾತೆರ್ಲ ಪ್ರಿಯ ಪ್ರಿಯತಮಾದುಲ್ಲೇರು. ಬಾಬಾ ಇರು ಎಂಕ್ಲೆನು ನೆನಪು ಮಲ್ಪರ ಬಂದು ಜೋಕ್ಲು ಲೆಪ್ಪೇರು. ಅರೆ ಏರು ಮಾತೆರ್ನಲ ಪ್ರಿಯತಮಾದುಲ್ಲೇರು ಆರು ನಿಕುಲು ಪ್ರಿಯತಮೇರನು ಎಂಚ ನೆನಪು ಮಲ್ಪೇರು ಇಂದು ಸಾಧ್ಯ ಇಚ್ಚಿ. ಆರು ಪ್ರಿಯತಮೆಯಾದುಲ್ಲೇರು ಪ್ರಿಯತಮೆಯಾಗಲ್ ಆಯರೆ ಸಾಧ್ಯ ಇಚ್ಚಿ. ನಿಕುಲೆ ಅರೇನು ನೆನಪು ಮಲ್ಪಡಾಪುಂಡು. ನಿಕುಲು ಪ್ರತಿಯೊರ್ಲ ಆ ಒರಿ ಪ್ರಿಯತಮಗ್ ಪ್ರಿಯತಮೆಯ ಆವಡಾಪುಂಡು. ಒಂಜಿ ವೇಳೆ ಆರು ಪ್ರಿಯತಮೆಯರಡ ಏತು ಜನನು ನೆನಪು ಮಲ್ಪುಂಡು ಇದು ಸಾಧ್ಯ ಇಚ್ಚಿ. ಬಾಬು ತೆರಿಪರಿಯಾನು ಎರಡಾಂಡಲ ನೆನಪು ಮಲ್ಪರೆ ಎನ್ನ ಮಿತ್ತು ಪಾಪದ ಪುದೆ ಉಂಡು. ನಿಕಲ ಮಿತ್ತಂತೂ ಪುದೆ ಉಂಡು. ಪಾಪನು ನೆನಪು ಮಲ್ಪಂದೆತ್ತನ ಪಾಪದ ಪುದೆ ಜಪ್ಪುಜಿ. ಯಾನು ಏರೆಂದಾಗಿ ನೆನಪು ಮಲ್ಪಡು ನೆನಪು ಮಲ್ಪಡಾಪನವು ನಿಕುಲು ಆತ್ಮಲು. ಏತು ನೆನಪು ಮಲ್ಪರೋ ಆತ ಪುಣ್ಯಾತ್ಮಾಪರು. ಪಾಪಲು ಕಲಿಯೊಂದು ಪೋಪುಂಡು ಉನ್ನತ ಗುರಿಯಾದುಂಡು. ಆತ್ಮಾಭಿಮಾನಿ ಅಪನೆಟ್ಟೆ ಪರಿಶ್ರಮ ಉಂಡು. ಈ ಜ್ಞಾನ ಮಾತಲ ನಿಕಲೆ ತಿಕ್ಕೊಂಡು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ನಿಕಲು ತ್ರಿಕಾಲದರ್ಶಿಯಾದುಲ್ಲರು. ಇಡೀ ಚಕ್ರ ನಿಕಲ ಬುದ್ಧಿ ದುಕ್ಕೊಂಡು ಪಾವ ತೆರಿಪೇರು ನಿಕಲು ಲೈಟ್ ಹೌಸ್ ಆವಂದೆ ಆದುಲ್ಲರತ್ತೆ. ಪ್ರತಿ ಒರಿಯಗು ಶಾಂತಿಧಾಮ ಬೊಕ್ಕ ಸುಖಧಾಮದ ಮಾರ್ಗವನ್ನು ತೆರಿಪವನುಕಲಾದುಲ್ಲರು. ಇದು ಮಾತ ಪೊಸ ಪಾತೆರನು ನಿಕಲು ಕೇನುವರು. ನಿಕಲು ತೆರಿದು ಅವಶ್ಯವಾದ ಇಂಕ್ಲು ಆತ್ಮ ಶಾಂತಿಧಾಮದ ನಿವಾಸಿಯಾದುಲ್ಲ. ಇಡೀಗ ಪಾತ್ರನ ಅಭಿನಯ ಮಲ್ಪೆರೆ ಬರ್ಪ ಎಂಕ್ಲು ಪಾತ್ರನ ಅಭಿನಯ ಮಲ್ತೊಂದಿಲ್ಲ. ಇಂದು ಈ ಚಿಂತನೆ ಬುದ್ಧಿಲು ನಡತೊಂದಿತ್ತಂಡ ನಶೆಯಿರು. ಬಾಬಾ ತೆರಿಪದಿರು ಆದಿರ್ದು ಪತ್ತದು ಅಂತ್ಯ ಮುಟ್ಟಗ್ಲ ನಿಕಲ್ನ ಪಾತ್ರ ಉಂಟು. ಇತ್ತೆ ಕರ್ಮಾತೀತ ಸ್ಥಿತಿಟ್ ಖಂಡಿತ ಪೋಡಾಪುಂಡು. 5 ಬೊಕ್ಕ ಸತ್ಯಗುಟ್ಟು ಬರಡಾಪುಂಡು. ಈ ಗುಂಗುಡಿತ್ತೊಂದು ತಮ್ಮ ಕಲ್ಯಾಣ ಮಲ್ತೊಂಡಾಪುಂಡು. ಕೇವಲ ಪಂಡಿತ ಇರಬಲ್ಲಿ ಬೇತಗ್ಲಿ ಕಲ್ಪ ಒಂದು ಉಪ್ಪಾರ್ದು. ತಾನು ಈ ಸ್ಥಿತಿಟ್ ಉಪ್ಪುಜಿ ಬಂದಿತ್ತಂಡ ಅವು ಪ್ರಭಾವ ವಿರುಚಿ ತಾನು ಪುರುಷಾರ್ಥ ಮಲ್ಪಡಾಪುಂಡು. ಬ್ರಹ್ಮ ಬಾಬಲ ಪನ್ಪೇರು ಯಾನ್ಲ ಕೂಡ ನೆನಪು ಮಲ್ಪುನ ಪ್ರಯತ್ನ ಮಲ್ಪೆ. ಕೆಲವೊಂದ್ಸರಿ ಮಾಯದ ಬಿರುಗಾಳಿಲ ಸಹ ಈ ರೀತಿ ಬರ್ಪುಂಡು. ಆ ಬುದ್ಧಿಯೋಗನೆ ತುಂಡು ಮಲ್ತು ಬಿಡ್ಪುಂಡು. ಮಸ್ತ್ ಜೋಕುಲು ಚಾರ್ಟನ್ ಕಡಪುಡು. ಎಂಕ್ ಆಶ್ಚರ್ಯ ಆಪುಂಡು. ಮಕ್ಕಳಂತೂ ಏನಾರ್ದಲ ತೀಕ್ಷ್ಣವಾದ ಪೋಪೇರು. ಬಹುಶಃ ತೀವ್ರವಾದ ಪೋನಾಗ ಚಾರ್ಟ್ ಬರೆಯ ಶುರು ಮಾಡ್ಪೇರು. ಅಂಡ ಒಂಜಿ ವೇಳೆ ಇಂದುವೆ ತೀವ್ರತೆ ದುಂಬು ಪೋಯರಡ ನಂಬರ್ 1 ಬಿದರ್ದು ಪೋಪೇರು. ಅಂಡ ಇಜ್ಜಿ ಅವು ಕೇವಲ ಚಾರ್ಟ್ ಬರೆಪುನ ಮುಟ್ಟಾಗ ಮಾತ್ರ ಬಾಬಾ ಯಾನ್ ಈತ್ ಜನನು ತನ್ನ ಸಮಾನಾದ ಮಲ್ತೊಂಡೆ ಪನ್ಪುನೆನ್ ಬರಪುಜೆರ್. ಬೊಕ ಅಕುಲ ಸಹ ಬಾಬಾ ಮೇರಿ ಈ ಮಾರ್ಗನು ತೆರಿಪೇರು ಬಂದು ವಿಚಾರ ಬರಪುಜಿ. ಐದವರ ಬಾಬಾ ಎಂಚಿನ ತೆರಿಯುನರು. ಕೇವಲ ಚಾರ್ಟ್ ಕಡಪು ನೆರೆದವರ ಕೆಲಸ ನಡಪುಜಿ. ಬೇತೆಕ್ಲೆನ್ಲ ತನ್ನ ಸಮಾನ ಮಲ್ತೊಡಾಪುಂಡು. ರೂಪ ಬೊಕ್ಕ ಬಸಂತ ರಡ್ಡುಲ ಆವಡಾಪುಂಡು. ರೂಪ ಆತ್ಮದ ಸ್ಮೃತಿ, ಬಸಂತ ಜ್ಞಾನದ ಬರ್ಸ ಬರ್ಪವನು. ಇಜ್ಜಂದೆತ್ತಂಡ ಅಕುಲು ಬಾಬನ ಸಮಾನ ಆಯ್ಜೆರು. ರೂಪ ಬಸಂತೆರು ಅಕ್ಯುರೇಟ್ ಆವಡಾಪುಂಡು. ಇಂದೆಟ್ಟೆ ಪರಿಶ್ರಮ ಉಂಡು. ದೇಹಾಭಿಮಾನ ಬೂರ್ಪೌಂಡು. ರಾವಣೆ ದೇಹಾಭಿಮಾನಿಯನಾದ ಮಲ್ಪೆ ನಿಗುಲಿತ ದೇಹಿ ಅಭಿಮಾನಿ ಆದುಪ್ಪರು ಕೂಡ ಅರ್ಧ ಕಲ್ಪೊರ್ದು ಬೊಕ್ಕ ಮಾಯ ರಾವಣೆ ದೇಹಾಭಿಮಾನಿಯಾದ ಮಲ್ಪವೆ. ದೇಹಿ ಅಭಿಮಾನಿಲು ಮಸ್ತ್ ಮಧುರಾದ ಉಪ್ಪೇರು. ನನ ಏರ್ಲ ಸಂಪೂರ್ಣ ಆತಿಚೇರು. ಆಯ್ನದರ ಬಾಬಾ ಏಪಲ ಪನ್ಪೆರು ಜೋಕ್ಲೆ ಏರ್ನ ಮನಸ್ಸನ್ನು ಬೇಜಾರು ಮಲ್ಪೊಚ್ಚಿ ದುಃಖ ಕೊರ್ರಬಲ್ಲಿ ಮಾತೆರೆಗ್ಲ ಬಾಬನ ಪರಿಚಯಗಳು ಪಾತೆರ್ನೆಟ್ಲ ಮಸ್ತ್ ಘನತೆ ಉಪ್ಪುಂಡು. ಈಶ್ವರನ ಸಂತಾನನ ಬಾಯಿತು ಸದಾ ರತ್ನೊಲೆ ಪಿದೈ ಬರಡು. ನಿಕ್ಲು ಮನುಷ್ಯರಿಗೆ ಜೀವದಾನ ಕೊರ್ಪರು, ಮಾರ್ಗ ತೆರಿಪವಡಾಪುಂಡು. ನಿಕ್ಲು ಪರಮಾತ್ಮನ ಜೋಕುಲತ್ತೆ. ಅಡರ್ದ ನಿಕ್ಲೆಗ್ ಸ್ವರ್ಗದ ರಾಜ್ಯ ಭಾಗ್ಯ ದಿಕ್ಕುಂಡು. ಐತವರ ಅವು ಇತ್ತೆ ತ್ಯಾಗಿಚ್ಚಿ ನೆನಪು ಮಲ್ತೊಲ್ಲೆ ಅವಶ್ಯವಾದ ಬಾಪರದ ಆಸ್ತಿ ತಿಕ್ಕಣತ್ತೆ. ನಿಕ್ಲು ಭಾರತವಾಸಿಲು ದೇವಿ ದೇವತೆ ಆದುಲ್ಲರು. ನಿಕ್ಲು 84 ಜನ್ಮನು ದೇತೊಂದರು. ನಿಕ್ಲು ತೆರಿವಲ್ಲೆ ಎಂಕುಲೆ ಲಕ್ಷ್ಮೀನಾರಾಯಣನ ಕುಲ ತಕಲಾದುಲ್ಲ. ನಿಕ್ಲೇನು ದಯಗೆ ಕಡಿಮೆ ಬಂದು ತೆರಿಯುన్నారు. ಬಾಬಾ ಮಾತೆರ್ಲಾರೆ ಸಾಧ್ಯನೇ ಬಂದು ಒಂಜು ವೇಳೆ ರಾಂಡಲ ಪಂಡೆರಡ ಇಂದೆರ್ದೆ ಬಾಬಾ ಮುಕುಲು ಎನ್ನ ಕುಲ ತಕುಲತ್ತು ಬಂದು ತೆರಿಯುನ್ನರು. ನಿಕ್ಲು 84 ಜನ್ಮನು ದೇತೊಂದರು. ಬಾಬಾ 21 ಜನ್ಮದ ಪ್ರಾಲಬ್ಧನು ಜಮ ಮಾಡ್ತೇರು. ಐನು ತಿಂದು ಬಿಡಿಯರು. ಐತು ಬೊಕ್ಕ ಸಮಾಪ್ತಿಯ ಶುರುವಾಡು. ಪಾಪ ಏರೊಂದು ಏರೊಂದು ತಮ್ಮ ಪ್ರಧಾನ ಕವಡದೆಲ್ಲ ಕಾದು ಬಿಡ್ತುಂಡು. ಭಾರತನೇ 100% ಸಾಹುಕಾರಾದಿತ್ತು. ಅಕ್ಲಿಗೆ ಆಸ್ತಿ ಒಲ್ಪೊಡ್ದು ದಿಕ್ಕನು. ಪಾತ್ರಧಾರಲೆ ತೆರಿಪೇರ ಸಾಧ್ಯತೆ. ಮನುಷ್ಯರೇ ಪಾತ್ರಧಾರಿಯಾದುಲ್ಲೇರು. ಅಕ್ಲಿಗಿಂದು ತೆರಿದುಪ್ಪೊಡು. ಈ ಲಕ್ಷ್ಮೀನಾರಾಯಣರಿಗೆ ರಾಜ್ಯ ಭಾಗ್ಯ ಒಲ್ಪೊಡ್ದು ದಿಕ್ಕನು. ಏತಿ ಎಡ್ಡೆಡ್ಡೆ ವಿಚಾರಗಳು. ಅವಶ್ಯವಾದ ಪಿರೋಧ ಜನ್ಮಡಿ ಈ ರಾಜ್ಯ ಭಾಗ್ಯನು ಪಡೆದುಪ್ಪಡು. ಬಾಬನೆ ಪತಿತ ಪಾವನಾದುಲ್ಲಿರು. ಬಾಬಾ ತಿರುಪೇರಿಯ ನಿಕ್ಲೆಗ್ ಕರ್ಮ ಕರ್ಮ ಬೊಕ್ಕ ವಿಕರ್ಮದ ಗತಿನ್ ತೆರಿಪವೆ. ರಾವಣ ರಾಜ್ಯಡು ಮನುಷ್ಯರ ಕರ್ಮಲು ವಿಕರ್ಮಾದ ಬಿಡ್ಪುಂಡು. ಸತ್ಯಗೊಟ್ಟು ನಿಕ್ಲನ ಕರ್ಮ ಅಕರ್ಮ ಆಪುಂಡು. ಅವು ದೈವಿ ಸೃಷ್ಟಿಯಾದುಂಡು. ಯಾನೆ ರಚಯಿತ ಯಾನೆ ರಚನೆ ಮಲ್ಪುವೆ. ಐದವರ ಅವಶ್ಯವಾದ ಸಂಗಮಡೆ ಬರೋಡಾಪುಂಡು. ಇಂದು ರಾವಣ ರಾಜ್ಯ ಆದುಂಡು. ಅವು ಈಶ್ವರಿಯ ರಾಜ್ಯ ಆದುಂಡು. ಈಶ್ವರೇ ಇತ್ತೆ ಸ್ಥಾಪನೆ ಮಲ್ತೊಂದುಲ್ಲೇರು. ನಿಕುಲು ಮಾತೆರ್ಲ ಈಶ್ವರನ ಜೋಕುಲಾದುಲ್ಲರು. ನಿಕ್ಲೆಗ್ ಆಸ್ತಿ ದಿಕ್ಕೊಂಡು ಭಾರತವಾಸಿಲೆ ಸಾಹುಕಾರ ಆದುಲ್ಲೇರು. ಇತ್ತೆ ಬಡವಾದ ಬಿಡ್ತೇರು. ಇನ್ನು ಮಲ್ತದ ಮಲ್ತಿನ ನಾಟಕ ಆದುಂಡು. ಇನ್ನಿಟ್ಟು ವ್ಯತ್ಯಾಸ ಇರ ಸಾಧ್ಯ ಇಜ್ಜಿ. ಮಾತೆರ್ನಲ ವೃಕ್ಷ ಬೇತೆ ಬೇತೆ ಆದುಂಡು. ವಿಭಿನ್ನ ವೃಕ್ಷತೆ ದೇವತಾ ಧರ್ಮದಕಲೆ ಕೂಡ ದೇವತಾ ಧರ್ಮಡು ಬರ್ಪೇರು. ಕ್ರಿಶ್ಚಿಯನ್ ಧರ್ಮದಕಲು ತಮ್ಮ ಧರ್ಮಡು ಖುಷಿಯಾದುಲ್ಲೇರು. ಬೇತೆಕ್ಲೆಲ್ಲ ತಮ್ಮ ಧರ್ಮವು ಸೇರ್ಸಾವುಂದುಲ್ಲೇರು. ಭಾರತವಾಸಿಲು ತಮ್ಮ ಧರ್ಮನು ಮರೆತುಪ್ಪನ ಕಾರಣ ಧರ್ಮನೇ ಎಡ್ಡೆ ಬಂದು ತೆರೆದು ಪಿದರ್ದು ಪೋಪೇರು. ಕೆಲಸಗಾದ ವಿದೇಶಗೂ ಎತ್ತೊಂಜಿ ಜನ ಪೋಪೇರು. ದೇಪಂಡ ಅಲ್ಪ ಮಸ್ತ್ ಸಂಪಾದನೆ ಉಂಟು. ನಾಟಕ ಮಸ್ತ್ ವಿಚಿತ್ರವಾದ ಮಲ್ತದುಂಡು. ಇಂದಿನ ತೆರಿವಂಡ್ರೆ ಎಡ್ಡೆ ಬುದ್ಧಿ ಬೋಡು ವಿಚಾರ ಸಾಗರ ಮಂಥನ ಮಲ್ಪನಿದ್ದವರ ಮಾತಲ ಅರ್ಥ ಆಯರ ಶುರುವಾಪುಂಡು. ಇನ್ನು ಮಲ್ತದ ಮಲ್ತಿನ ಅನಾದಿ ನಾಟಕ ಆದುಂಡು. ಐನದವರ ನಿಕ್ಲು ಜೋಕುಲು ತಮ್ಮ ಸಮಾನ ಸದಾ ಸುಖಿಯಾದ ಮಲ್ಪಡಾಪುಂಡು. ಪತಿ ತೇರದ ಭಾವನಾದ ಮಲ್ಪನವು ನಿಖಲನ ಕರ್ತವ್ಯ ಆದುಂಡು. ಬಾಬನ ಕರ್ತವ್ಯ ನಿಖಲನ ಕರ್ತವ್ಯ. ನಿಖಲನ ಮೋನೆ ಸದಾ ದೇವತೆ ಲೆಕ್ಕ ಖುಷಿಟ್ಟು ಹರ್ಷಿತ ಆದುಪ್ಪಡು. ನಿಖಲ ತೇರಿದ ಇಂಕ್ಲು ವಿಶ್ವದರ ಮಾಲೀಕ ಆದುಲ್ಲ. ನಿಖಲು ಮಸ್ತ್ ಪ್ರಿಯ ಜೋಕುಲಾದುಲ್ಲರು. ಕೋಪದ ಮಿತ್ತು ಎಚ್ಚರಿಕೆ ಪಡು. ಬಾಬನ ಜೋಕುಲಿಗೆ ಸುಖದ ಆಸ್ತಿನ ಕೊರ್ರೆ ಬೈದೇರು. ಸ್ವರ್ಗದ ಮಾರ್ಗವನ್ನು ಮಾತೆರೆಗಳ ತೆರಿಪಾಡಾಪುಂಡು. ಬಾಬಾ ದುಃಖಾರ್ಥ ಸುಖ ಕರ್ತ ಆದುಲ್ಲೇರು. ಐದವರ ನಿಕುಲ ಸಹ ಸುಖ ಕರ್ತ ಆವಡಾಪುಂಡು. ಏರೆಗಳ ದುಃಖವನ್ನು ಕೊರ್ರೆ ಬಲ್ಲಿ. ದುಃಖ ಕೊರ್ಪರ್ ಪಂದಿತ್ತನ ನಿಖಲ ಶಿಕ್ಷೆ 100 ಪಟ್ಟು ಹೆಚ್ಚಾಪುಂಡು. ಏರ್ಲ ಶಿಕ್ಷೆದ ಪಾರಾಯರ ಸಾಧ್ಯ ಇಜ್ಜಿ. ನಿಕುಲು ಜೋಕ್ಲೆಗಂತೂ ವಿಶೇಷವಾದ ನ್ಯಾಯಾಲಯ ಕುಲ್ಲುಂಡು. ಬಾಬಾ ತೆರಿಪಯರು. ನಿಕ್ಲು ವಿಘ್ನವನ್ನು ಪಾಡೆಯರಡ ಮಸ್ತ್ ಶಿಕ್ಷಣ ಅನುಭವಿಸರು. ಕಲ್ಪ ಕಲ್ಪಾಂತರ ಇಂಚಿನ ಅಕಲು ಈ ರೀತಿಯ ಪೆರು ಪನ್ಪುನವು ನಿಕ್ಲು ಸಾಕ್ಷಾತ್ಕಾರ ಮಲ್ಪರು. ಸುರುಕು ಸಾಕ್ಷಾತ್ಕಾರರು ಶಿಕ್ಷೆಯನ್ನು ತೂಂದುಪ್ಪನಗ ಬಾಬಾ ಎಂಕ್ ಪನೋರ್ಚಿ ಬಂದು ಮನ್ಪಂದುಪ್ಪುಲೆ ಮನ್ಪಂದೆತ್ತು ಬಿಡ್ತೇರು ಅಂತ್ಯಡಂತೂ ಮಾತಲ ಅರ್ಥ ಒಂದು ಪೋಪುಂಡು ದುಂಬು ಪೋಯಿಲೆಕ್ಕನೆ ಮಸ್ತ್ ಸಾಕ್ಷಾತ್ಕಾರ ಆಪುಂಡು ವೃದ್ಧಿ ಒಂದು ಅಬು ಪರ್ವತ ಮುಟ್ಟಲ ಸಾಲು ಉಂಟು ನಾವು ಬಾಬನೊಟ್ಟಿಗೆ ಏರ್ಲ ಮಿಲನ ಮಲ್ಪೆರ ಆಪುಜಿ ಅಪಗ ಓಹೋ ಪ್ರಭು ನಿನ್ನ ಲೀಲೆ ಅಪರಮಪಾರ ಪಂದು ಪನ್ಪೆರು ಇಂದು ಸಹ ಗಾಯನ ಉಂಡತ್ತೆ ವಿದ್ವಾಂಸ ಪಂಡಿತ ಅಂಚಿನಕುಲು ಸಹ ಕಡೇಟು ಬರ್ಪೆರು ಅಕಲ ಸಿಂಹಾಸನಲ ಗದ್ದುಂಡು ನೆಕ್ಲು ಜೋಕುಲು ಅಪಗ ಮಸ್ತ್ ಖುಷಿಟುಪ್ಪರು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತದರ ನೆನಪು ಪ್ರೀತಿ ಇಂಚಿನ ನೆನಪು ಪ್ರೀತಿ ಒಂಜೇ ಸಾರಿ ತಿಕ್ಕೊಂಡು ನಿಕ್ಲು ಏತು ನೆನಪು ಮಲ್ಪರೋ ಆತು ಪ್ರೀತಿಯನ್ನು ಪಡೆಪಾರು ವಿಕರ್ಮಲು ವಿನಾಶ ಆಪುಂಡು ಬೊಕ್ಕ ಧಾರಣಲಾಪುಂಡು ಜೋಕ್ಲಿಗು ಖುಷಿತ ನಶೆಯರುಂಡು ಏರೆ ಬರಡಾಕ್ಲಿಗೆ ಮಾರ್ಗಂ ತಿರಿಪೌಡು ಬೇಹದ್ದು ದಾಸ್ತನ್ ಬೇಹದ್ದದ ಪಾಪಡ್ದು ಪಡೆಯುಡಾಪುಂಡು ಇಂದು ಕಡಿಮೆ ಮಾತಿರದಾನೆ ಇಂಚಿನ ಪುರುಷಾರ್ಥ ಮಲ್ಪಡು ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕ್ಲ ಪ್ರತಿ ಮಾತಾಪಿತ ಬಾಪ್ತಾದ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಪಾತೆರ ಚಲನೆಡು ಮಸ್ತ್ ರಾಯಲ ಓಡಾಪುನು ಬಾಯ್ದು ಸದಾ ರತ್ನಲೆ ಪಿದೈ ಬರುಡಾಪುನು ತಮ್ಮ ಸಮಾನ ಮಲ್ತೊನ್ನ ಸೇವೆ ಮಲ್ಪಡಾಪುನು ಏರ್ನ ಮನಸ್ಸನ್ನ ಬೇಜಾರು ಮಲ್ಪೆರಬಲ್ಲಿ ರಡ್ಡು ಕೋಪದ ಮಿತ್ತು ಮಸ್ತ್ ಎಚ್ಚರಿಕೆ ಡುಪ್ಪಡಾಪುನು ಮೋನೆ ಸದಾ ದೇವತೆ ಲೆಕ್ಕ ಹರ್ಷಿತಾವುಡು ಸ್ವಯಂನ ಜ್ಞಾನ ಯೋಗ ಬಲೊಡ್ದು ದೇವತೆಯಾದ ಮಲ್ತೊನಡಾಪುನು ವರದಾನ ಶಕ್ತಿಶಾಲಿ ದರ್ಪಣದ ಮೂಲಕ ಸರ್ವರಿಗ್ಲ ಸ್ವಯಂನ ಸಾಕ್ಷಾತ್ಕಾರ ಮಲ್ಪವನಂಚಿನ ಸಾಕ್ಷಾತ್ಕಾರ ಮೂರ್ತಿ ಭವ ಎಂಚ ದರ್ಪಣದ ಎದುರುಡು ಏರೆ ಪೋಪೇರು ಅಕಲಿಗೆ ಸ್ವಯಂನ ಸ್ಪಷ್ಟ ಸಾಕ್ಷಾತ್ಕಾರ ಆದ ಬಿಡ್ಪುನು ಅಂಡ ದರ್ಪಣದ ಅದಾಂಡಲ ಶಕ್ತಿಶಾಲಿ ಆದಿಜ್ಯದೆತ್ತಂಡ ಸತ್ಯ ರೂಪಗೂ ಬದಲಾದ ಬೇತೆ ರೂಪ ತೋಜಿದು ಬರ್ಪುನು ಇಲ್ಲಿ ಅದಿತ್ತಂಡ ದಪ್ಪ ದುಪ್ಪುಲಕ ತೋಜುಂಡು ಪಂಡ ಸಪುರಿತ್ತಂಡ ದಪ್ಪ ಇತ್ತ ಲೆಕ್ಕ ತೋಜುಂಡು ಐನೇದವರ ನಿಗ್ಲು ಇಂಚಿನ ಶಕ್ತಿಶಾಲಿ ದರ್ಪಣ ಆದ ಬಿಡ್ಲೆ ಐದು ಸರ್ವರಿಗಳ ತನ್ನ ಸಾಕ್ಷಾತ್ಕರಣ ಮಲ್ಪೆರೆ ಸಾಧ್ಯ ಅವಡು ಪಂಡ ತಮ್ಮ ಎದುರುಡು ಬರೊಂದಿತ್ತ ಲೆಕ್ಕನೆ ದೇಹನು ಮರೆತದು ತನ್ನ ದೇಹಿ ರೂಪಡು ಸ್ಥಿತಾದು ಬಿಡಡು ವಾಸ್ತವಡು ಇಂದುವೆ ಸೇವೆಯಾದುಂಡು ಐನೇದವರನೆ ಜಯ ಜಯಕರಾಪುಣ. ಸ್ಲೋಗನ್ ಶಿಕ್ಷಣವನ್ನು ಸ್ವರೂಪಡು ಧಾರಣೆ ಮಲ್ಪುನಕುಲೆ ಜ್ಞಾನ ಸ್ವರೂಪ ಪ್ರೇಮ ಸ್ವರೂಪ ಆತ್ಮಾದುಲ್ಲೇರು. ಅವ್ಯಕ್ತ ಸೂಚನೆ ನಿಶ್ಚಯದ ಫೌಂಡೇಶನ್ ಬಲ ಮಲ್ಪುಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ ಬಾಬಡಂತೂ ನಿಶ್ಚಯ ಉಂಡು ಅಂಡ ನಿಕ್ಲಿಡ್ಲ ನಿಶ್ಚಯ ಉಪ್ಪಡಾಪುಂಡು ಅತ್ತಂಡ ನಿಶ್ಚಯ ಬುದ್ಧಿದಕ್ಲಾದು ಕಾರ್ಯ ಮಲ್ಪುಲೆ ಅಪಗ ವಿಜಯನೇ ವಿಜಯ ಉಪ್ಪುಂಡು ವಿಜಯದ ಎದುರುಡು ಸಮಸ್ಯೆದ ಒವ್ವೆ ವಸ್ತು ಇಜ್ಜಿ ಐದು ಬೊಕ್ಕ ಆ ಸಮಸ್ಯೆ ಅನುಭವ ಪೂಜೆ ಆಂಡ ಗೊಬ್ಬು ಬಂದು ಅನುಭವ ಉಂಡು ಗೊಬ್ಬುಲ ಖುಷಿದ್ದು ಅಡಕವಾದುಂಡು ಪಂಡ ಖುಷಿದ್ದು ಗೊಬ್ಬಡಾಪುಂಡು ಒವ್ವೆ ಕಾರ್ಯ ಸಹಜ ಆಪುಂಡು ಪಂದಿತ್ತುಂಡ ಪನೊಡಾಪುಂಡು ಇಂದು ಅಂತೂ ಎಡಕೈತ ಗೊಬ್ಬು ಆದುಂಡು ಪಂಡ ಸಹಜ ಆದುಂಡು ಇನ್ನಂತೂ ಬುದ್ಧಿದ ಗೊಬ್ಬು ಅದು ಬುಡ್ಪುಂಡು ಗೊಬ್ಬುಡು ಪೋಡು ಚೇರು. ಅಚ್ಚಾ, ಓಂ ಶಾಂತಿ.